Guys, you're not cheating and you're not. Hey guys, welcome back to a new log. Code log actually delete ಆತಂದ್ರೆ ಯೂಟ್ಯೂಬ್ ಬಿಡ್ದೆ ಡಿಲೀಟ್ ಮಲ್ದೇರು ದಾದ ರೀಸನ್ ಲಿಂಕ್ ಕರೆಕ್ಟ್ ಗೊತ್ತಾದ ಬಂದಾಗ ಆಗಲ್ಲ ರೀಸನ್ ಒಂಜಿ ಆ ಚಾಲೆಂಜ್ ವೀಡಿಯೋಡು ಜೋಕುಲ್ಲ ಇತ್ತೇರು ಬಂದು ಆಗಲ್ಲ ಕೆಲವು ರೂಲ್ಸ್ ಉಂಡಗೆ ಜೋಕುಲಿನ ಆ ಚಾಲೆಂಜ್ ವೀಡಿಯೋಡು ಪೂರ ಇನ್ವಾಲ್ವ್ ಮಲ್ಪರ ಇಜ್ಜಿ ಬಂದು ಸೊ ಅಂಚಾದ ಆ ವೀಡಿಯೋನು ಒಂತೆ ಕೆಲವು ಮಸ್ತ್ ಜನ ತೂತೇರು ಒಂಜಿ 400 ಜನ 405 ಜನ ಮಟ್ಟ ತೂಯಿತ್ತೇರು ಬಟ್ ಅವೇ ಒಂಜಿ ಏತ ಪೊರ್ತು ಬಕ್ಕ ಅವು ರಿಮೂವ್ ಮಾಡಿ ಯೂಟ್ಯೂಬ್ದು ಎಲ್ಲ ಬಕ್ಕ ತೂಯಿನಿ ಮಸ್ತ್ ನಿಂಗೆ ಮೆಸೇಜ್ ಮಾಡಿರ್ತೀರು ದಾದಾಣ ಎಂದು ಅವೇ ಆಗಲ್ಲ ಏನಾನ ಗೈಡ್ಲೈನ್ಸ್ ಏನು ವಯೋಲೇಷನ್ ಮಲ್ದೆ ಬಂದು ಆ ವೀಡಿಯೋನ ರಿಮೂವ್ ಮಲ್ದೇರು ಸೊ ಆಯ್ತಾ ಯಾನಿತ್ತೆ ಮಸ್ತ್ ಬನ್ನ ಕಟ್ ಮಲ್ತದಿದ್ದ ವೀಡಿಯೋ ಅಪ್ಲೋಡ್ ಮಲ್ತಂದಿಲ್ಲ ರೀ ಮಸ್ತ್ ರೀ ಅಪ್ಲೋಡ್ ಮಲ್ಪ್ಲೆ ಬಂಡೇರು ಸೊ ಅಂಚ ಆಯ್ತು ನಿಗಲಿಗೆ ಅವು ಕರೆಕ್ಟ್ ಆ ಒಂಜಿ ರೌಂಡ್ ಏರ್ ವಿನ್ನರ್ ಅಂದು ಕರೆಕ್ಟ್ ನಿಗಲಿ ಗೊತ್ತಾಪುಜಿ ಲಾಸ್ಟ್ ಗೊತ್ತಾಪುಂಡು ಏರ್ ವಿನ್ನರ್ ಬಂದು ಆ ರೌಂಡು ಸೊ ಅವನು ಅಡ್ಡೆ ಕಟ್ ಮಲ್ತದೆ ನಾನು ಎರಡು ಮಲ್ತು ಕೂಡ ಇನ್ನೂ ಅಪ್ಲೋಡ್ ಮಲ್ಪೈತೆ ತೂಲೆ ಕೊಡದೆ ವಿಡಿಯೋನು ನಮ್ಮೈತೆ ಗೇಮ್ ಸ್ಟಾರ್ಟ್ ಮಾಡ್ಬಾರ ಬಿದಾರ್ದ ಫಸ್ಟ್ ಅವೇ ನಮ್ಮ ಕಾರ್ ಟೈಮ್ ಆಗ್ತದೆ ಹಾಂ ಫಸ್ಟ್ ಟೀಮ್ ಬಾಡೋದ बहन डर गई बहन डर गई बहन डर गई गाइस इधर स्टार्ट हां टाइम ಖಾಲಿ ಕಾರ್ ಮಾತ್ರ ಟೆನ್ಷನ್ ಪಡ್ಜಿ ಕಾರ್ ಮುಡ್ಚಿ ಮಹೇಶ ಈಗ ಕಿಚಡಿ ಬೋರ್ ಬೋರ್ಲಿಕ್ಕೆ ಕಿಚಡಿ ಏ ಕಿಚಡಿ ಮಾಡಲಿಕ್ಕೆ ನೈಸ್ ರಂಗಿ ಬತ್ತಾರ अबे साले बढ़िया यार लवे अंद घर आते पर कट ಅವರೇ ಕಟ್ ಆ ಬೆಚ್ಚಗೆ ಹಾಕಿದೀನಿ ಅಣ್ಣ ಇಲ್ಲ ತಾಯ್ ಬಲ್ಲ ಪಂಜಿನ ಕಟ್ಟೆ ಮಾರಿ ಮೂವರಿಂದ ಕಾರ ಬಂದಾರೆ ಜಂಚಿಂಚವರಜ್ಜಿ ಅಲ್ಪನೆ ಪುಡ್ಗಾರು ವರ್ತಿದಾನ ಮಲ್ತಂದುಲ್ಲಪ್ಪ ಮೂರು ಅಲ್ಲಿ ಪೇಂಟಿಂಗ್ ಮಲ್ತಂದುಲ್ಲ ಅದನ್ನು ये डर मुझे अच्छा लगा ಆ ಬುಡ್ನೆಗಳು ಫಸ್ಟ್ ಔಟ ಹಾಕು ಬಿಡ್ಬೇತೆ ಬಿಡ್ತೇನಾ ನಾವು ಫೇಲ್ ಸೈ ಬನ್ನ ಬೊಗ್ಲೆ ಕಡೆ ಬರ್ತಿತ್ತು ನಾಸಿಗೆ ಏನ್ ಬೇರೆ ನೀನು ಬಾತಿರ ಪರ ಬಂದ್ ಬೇರೆ ಮಾರ ಯೂಟ್ಯೂಬ್ ಪೂರ ಪಾತಿರಜಿ ಎಂಗನ ರೌಂಡ್ ಯಾನ್ ವಿನ್ ನೀನ ಬದರೇನಾ ಹಿತೇನದ ಹಿತೇನ ಔಟ್ ಆಯೇ ನೆಕ್ಸ್ಟ್ ತೂಕ ಏನಾಪುಣ ಇತ್ತೆ ಥರ್ಡ್ ರೌಂಡು ಥರ್ಡ್ ರೌಂಡ್ ಸ್ಟಾರ್ಟ್ ಆದ ನಿತ್ತೆ ರೆಡಿ 1 2 3 ಸ್ಟಾರ್ಟ್ ತೇಲ್ತನ್ನ ಔಟ್ ಏನ ತೆಲ್ಪವಲ್ಲ ಯಾವ ತೆಲ್ಪವನಾಗಲ್ಲ ಅಣ್ಣ
No. Easy ja. Telpare ja. Anda. ದೇವ್ರು ನಿಂಗೆ ಒಳ್ಳೇದು ಮಾಡ್ತದ ಫ್ರಸ್ಟ್ರೇಟೆಡ್ ಚಿನ್ನು ತೂಲ ಬಾಬಾ ಚಿನ್ನು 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 ಸೋದಿನ ದುಃಖನ ಪುರಿತ ಇದೇ ಮಾಡೋದಿಲ್ಲ ಅಂದ ದೀಪ್ತಿ ದೀಪ್ತಿ ಔಟ್ ಓಕೆ ಗಾಯ್ಸ್ ಇತ್ತ ನೆಕ್ಸ್ಟ್ ಇಯರ್ ಬೋಲೆ ನಮ್ಮ ಚಿನ್ನು ಪುರ್ಸತ್ ಕೋರೊಂದು ಜೊಲಿತು ಹೊರ ಎದ್ದ ಕಿಚ್ಚಿಲ್ ಬಾರ್ ದಿಂದಾಲ್ಪುರೊಂದು ಕಾರ್ ಕಟ್ಟುನು ನೆನಪೈತಲ್ಲಿ ತೆಲ್ಪರೆ ಜೆ ಹಲೋ ನೋ ದಾರೆ ಜಾ ಓಕೆ ಅಂಜೋ ದಾರೆ ರೆಡಿ 1 ನಾಟಕ ಯಾವನಿಂದ ಅಪುರ ಸಿಎಸ್ ರೆಡಿ ಮಲ್ಲೆ ಜಾಯ್ಜೆ ಸೋತ ಆತೆ ವಿಷಯ ರೆಡಿ ಬೆಚ್ಚಲ ಬಾಯ್ ಮುಚ್ಚಿ ಓಕೆ ರೆಡಿ ರೆಡಿ 1 2 3 ಸ್ಟಾರ್ಟ್ ಏನಂದೆ ಅಂಚಿದವರಜ್ಜಿ ಎದುರ್ತಲ್ಲ ಒಳ್ಳೆ ತೋರಿ ಸ್ಟ್ರೇಟ್ ಹೌದಲ್ಲ ಪಾತೆರಜ್ಜಿ ತೆಲ್ಪರಿ मेरे पास कोई अल्फाज नहीं है मुझे माफ कर दे आप लोग सारे मुझे छुट्टी दे दे ಮಂಗೆಲ ಕೂತದೆ ಮರೀತೀನಿ ಮಾರೆ ಯಪ್ಪೋ ಬಸ್ ಇಂದು ಉಂದುಗಲ್ ಬೆಡ್ ಚಪ್ಪಲ್ ಎಂದು ನಾನು ಬಡ್ಡೆ ಅಪ್ಪು ಸ್ಟಾರ್ಟ್ ಮಂಗೆ मेरे साथ अन्याय हुआ है ಗಾಯ್ಸ್ എന്നോട്ട് ಚೀಟಿಂಗ್ ಆಂಡ್ എന്നോട്ട് ಅನ್ಯಾಯ ಆಂಡ್ ಬುಡಿದಿನ್ಲೆತ್ತೀರು ಏನೊಂದು ಸೋಪವರೆ ಬುಡಿದಿನ್ಲೆತ್ತೀರು ಅವಳ ಮಹೇಶ್ ಅಣ್ಣೆ ಎನ್ನ ಆಪೋನೆಂಟ್ ಎನ್ನ ಬುಡಿದಿನ್ಲೆತ್ತು ಏನೋ ತೆಲ್ಪಾಯರು ಮಲ್ಲೆಜ್ಜಿ ಆವಾಡ್ ತೂಕ ಆಯ್ತಲ್ಲ ಏನ್ ತೆಲ್ಪಾವೆ ರೆಡಿ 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 1 2 3 भाई ये तो शुरू होते ही खत्म हो गया है ना 2 3 action ಬೋಂಡ ಔಟ್ जी जल्दी चलो ಅಯ್ಯಯ್ಯೋ ಅಯ್ಯೋ ವಾಚಿಂಗ್ ಫೈನಲ್ ಇತ್ತ ಮೊಗಲ್ನೇ ಸೆಮಿಫೈನಲ್ ಫೈನಲ್ ಅಲ್ಲೇ ಫೈನಲ್ ಮೂಲ ಬಾರಿ ಲಕ್ಕಿದಾವೆ ಫೈನಲ್ ಗೊತ್ತಿದ್ದ ರೆಡಿ 1 2 3 ಸ್ಟಾರ್ಟ್
ಆಯ್ ಕಟ್ಟು ಒಂದು ಪಂದರ್ಲ ಬಂದಿದ್ದೆ ಒಂದು ನರನೇ ಕಟ್ಟು ಬಂತೀರ 2 ಜನ ಕಲ್ಲ ಕಾರದ ಅಪ್ಪ ಸ್ವಲ್ಪ ಬೇಗ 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 ಒಂದು ರಾಜ ಬೇರೆ ಬಂದ್ರೆ ಔಟ್ ಆತ ಬೇರೆ ಬಂದ್ರೆ ಔಟ್ ಆತ ತೂನೆ ಮುಳ್ತುಲೆ ಅದ ಬೇರೆ ಬಂದ್ರೆ ಮುಂಡವ ಬೇರೆ ಬಂದ್ರೆ ಮುಂಡು ದೆಂಪು ಬಜ್ಜಿ ಅದಲ್ಲ ಬಂದಂಡೋರಿ ಅದ ಇಂಚಿ ಕಾಪಿನ ಮಾರಿ ಯಾರು ಒರಿಯ ಒತ್ತೋಡ ಬೆಲೆ ಬಂದ ತಿಗಾಲಾಟ ಬಂದು ನಾವು ಮೊಕ್ಕೆ ಆಡ್ತಾ ಸುಡೋಣ ಅವಾಗಲೇ ಗೊತ್ತದಿ ರಾಜನ ಹೇಳ್ತೇವಲ್ಲ ನಿನ್ನೆ ಕೇಳಿದ್ದೀನಿ ಕೈಗೆ ಬಂದು ಅಯ್ಯೋ ಏ ಬೋಲೆ ಗಿಜಿರ್ ಬಡ್ಲೆ ಆಗಲಿ ನೆಂಜಿಲ್ಲ ಗಿಜಿರ್ ಬಡ್ಲ ಆಂಡ್ಯಾ ಕಾರ್ ಜಾಯಿಂಟ್ ಬಿಡ್ತಾರೆ ಹೋದ್ರು ಕಾರ್ ಔಟ್ ಓಕೆ ಗಾಯ್ಸ್ ಫೈನಲಿಸ್ಟ್ ಇತ್ತೆ ದೀಪಕ್ ಶೆಟ್ಟಿಲ ಅಲ್ಲ ಜಾಣದ ಇದಾಗ ಏನಾಗ್ಬೋದು ಕಾಂಪಿಟೇಷನ್ ಒಪ್ಪಿನಾಗ ಹಾಕೊಂಡು ಗರ್ವಾಡನ್ ಮೇಲೆ ತೂಕ ಕಟ್ಲೆಯ ಪಾತಿಲೆ ಕಟ್ಟ ಫೈನಲ್ ಹರ್ಷದ ನಿಗ್ಲಿ ಏನ ಮಾಡ್ತಾರೆ ಪಂಡರ್ ಆಗ ಅಪ್ಪ ಸೋಪೋಲ್ ಅಂತ ಯಾರ ಕಾಂಪಿಟೇಷನ್ ಒಪ್ಪನಾಗ ಏರ್ಲಾಡ್ತೆ ಟಫ್ ಪೇರ್ ಕೂಲಿ ಬಿಟ್ರೆ ಅರ್ಷಿತ ಗರ್ವ ಕಟ್ಟ ನಿಂತಿಲ್ಲ ನಮ್ಮ ದೀಪಕ್ ಶೆಟ್ಟಿಗೆ ಫಸ್ಟ್ ಪ್ರೈಸ್ ಪ್ರೈಸ್ ఉంది పద